ಹಲೋ ಎಂಚೊಲ್ಲಾರ ಮಾತೆರ್ಲ ಇನಿ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಯಾವ ಓಲುಲ್ಲೆ? ಫುಲ್ ಚೇಂಜ್ ಆತುಂಡು, ಚೇಂಜ್ ಆತುಂಡು. ಆಕಾಶ ಫುಲ್ ಚೇಂಜ್ ಆತುಂಡು. ಯಾನ್ ಎನ್ನ ಅಮ್ಮನ ಇಲ್ಲಲ್ ಉಲ್ಲೆ. ಯಾನ್ ಪಂದಿತ್ತೆ, ಎಂಕ್ಲ ಇಲ್ಲಲ್ ಮಾಡದ ಬೇಲೆ ಮನ್ಪೆರೆ ಉಂಡು ಪಂಡುದು. ಅಂಚ ಮಂತೊಂದುಲ್ಲೆ. ಸ್ಟಾರ್ಟ್ ಆಯಿರ ಮುರೆ ಸ್ಟಾರ್ಟ್ ಮಂತುದೇರಿ. ಎಂಕ್ಲು ಇನಿ ಬತ್ತ. ಜೋಕ್ಲು ಮಾತ ಉಲ್ಲೇರು. ತುಲೆ ಜೋಕ್ಲೆ. ನಮಸ್ತೆ. ದಾ ಜೋಕ್ಲು ಇತ್ತೀರಿ ಇಲ್ಲಲ್ಲ, ಚಕ್ಲಿ ಇಲ್ಲಲ್ಲ ಬರ್ತದೆ. ಅಂಚ ಬೊಕ ಅಮ್ಮೊಲ್ಲೇರ್ಬೋದು. ನೀರು ತಿಗೆಗೆ ನೀರು ಆಯನ್ ಬುಲೆ. ಅಂಚ ಬಾಲೆ ಮೂಲ್ ಜೆಪ್ಪದೆ. ಮೂಲ್ ಮಾತ್ರ ಒಂಚೂರು ಮಿತ್ತದಂದು ಉಲ್ಲೈನೆ, ಬೊಕ ಪೂರ ದೆತ್ತುದಿರು. ಅಂಚ ಬಾಲೆ ಮೂಲ್ ಜೆಪ್ಪದೆ. ಫುಲ್ ದೊಂಬು. ಬೇಲೆ ಅವು ಒಂದುಂಡು, ತೋಜಾವೆ ನಿಕ್ಲೆಗೆ ಎಂಚಿನ ಮಾತ ಆತುಂಡು ಪಂದ್. ಅಕ್ಕಲ ಬತ್ತ. ಫುಲ್ ಚೇಂಜ್, ಫುಲ್ ಖಾಲಿ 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 ಮಾಡು. ಫುಲ್ ಬ್ಯಾಕ್ ಕ್ಯಾಮರಾ ತೋಜಾವೆ. ಫುಲ್ ತುಲೆ, ಮಾಡು ಪೂರ ದೆತ್ತುದೆರ್. ಓಡು ಮಾತ ಮೂಲೆ ದೀತೆರ್ ಉಲಾಯಿ. ಅಂಚ ಎಂಕ್ ಮುರಣಿ ಮಾತ ಬರ್ರೆ ಆತುಜಿ ಪಂಡ ಮಾಡು ಪೂರ ದೆಪ್ಪುನಗ ಬಾಲೆ ಪತ್ತ ಬರ್ರೆ ಬಂಗ. ಐಕ್ ಇನಿ ಬತ್ತರೆ. ಇನಿ ಓಡು ಪಾಡ್ಡೆ ನಿಂತಿತ್ತೆರ್, ಉಂತುದೆರ್. ಅಂಚ ಚೂರು ಬೇಲೆ ಬಾಕಿ ಉಂಡು. ಕೆಂಚಿ ಇನಿ ಓಡು ಪಾಡ್ರೆ ಇಜ್ಜಿ ತೋಜುಂಡು ಅತ್ತ ಮಧ್ಯಾಹ್ನ ಬೊಕ್ಕ ಮಿನಿ ಪಾಡ್ವೆರೆ ಗೊತ್ತುಜ್ಜಿ. ಅಂಚ ಫುಲ್ ಓ ಎಂಚ ಚೀಚಿ ಅಂಬುನೇದ. ಅಂಚ ಮೂಲದಲ್ಲೇ ಫುಲ್ ಅಡಿಗೆ ಕೋಣೆ ಎಲ್ಲ ಫುಲ್ ಖಾಲಿ ಖಾಲಿ ಆತದು. ಮಿತ್ತ ಮಾಡಿ ದೆತ್ತುದೇರು. ಆ್ಯಕ್ಚುಲಿ ಎಮುಲ್ ಪರ್ದು ಓಡು ಶಿಫ್ಟ್ ಅಂತದ್ದು. ಈಡೆಗೆ ನಾನು ನೆಕ್ಸ್ಟ್ ಸೀಟ್ ಪಾಡ್ನೆಗೆ, ಫ್ರಂಟ್ದ ಸೀಟು, ಬ್ಯಾಕ್ ಸೈಡ್. ಅಂಚ ಮುಲ್ ಫುಲ್ ನಾನು ಮಾಡ ಆವಡತೆ. ಮುಲ್ಪದಾನೆ ಚೂರು ಬೇಲೆ ಬಾಕಿ ಉಳ್ಳೇನೆ. ಫುಲ್ ಪೂರ ತೆತ್ತುದೇರು. ಧೂಳುಂಡು, ಧೂಳು. ಪೋಯಿನಮ್ಮ, ಬಲೆ ಬಲೆ ಇಂಚಲೆ ಧೂಳುಂಡು. ತೊಟ್ಟಿಲ್ ಇಜ್ಜಿ, ತೊಟ್ಟಿಲ್ ಕೊಡ್ತೇರು ಬಾಬಾನ. ತೊಟ್ಟಿಲ್ ಇಜ್ಜಿ. ಸ್ವಲ್ಪ ಬ್ಯಾಕ್ ಸೈಡ್ ಬೇಲೆ ಮಂತೊಂದುಲ್ಲೆರ್. ನಾ ಪೋಯ್ ಫ್ರಂಟ್ ತೋಜಾವೆ ಎಂಕ್ಲು ಇಲ್ಲೆಂಚ ಆತನದು. ಬಾಲೆ ಮೂಲು ಜೆಪ್ಪದೆ. ಓ എന്തേ? ಪನ್ನಡ ಉದಯಣ್ಣ, ಉದಯಣ್ಣ. ಇಂದು ಅಮ್ಮನಿಲ್ಲಲ್ದ ಬೇಲೆ ಮಂತನೆ ವೀಡಿಯೋ ಮಂತದಿತ್ತು. ಸುಮಾರು ಸಮಯ ಆಂಡ್. ಏನ ವ್ಲಾಗ್ ಮನ್ಪೆರೆ ಪಂಡ ಅಪ್ಲೋಡ್ ಮನ್ಪೆರ್ನೆ ಹಿಂಗೆ ಟೈಮ್ ತಿಕ್ಕೊಂದಿಜ್ಜಿ. ಒಂಚೂರು ಹೆಲ್ತ್ ಇಶ್ಯೂಸ್, ಬಾಲೆಗ್ಲ ಹುಷಾರಿಜ್ಜಾನೆ, ಎಂಕಲ. ಅಂಚ ಐನೆಟ್ ವೀಡಿಯೋ ಪಾಡ್ರೆನೆ ಆತುಜಿ. ಸುಮಾರು 10 ಜನ ಎನ್ನ ವೀಡಿಯೋ ಕೂಡ ಅದು ಕಾತೊಂದು ಕುಲ್ದು ಇಪ್ಪರಗ್ಲೆ ಮಾತೆರೆಗ್ಲ ಫಸ್ಟ್ ಸಾರಿ ಪನೊಂಡೆ. ದಾಯೆ ಪಂಡ ವೀಡಿಯೋ ಪಾಡ್ದನೆ ಇಜ್ಜಿ. ಅಂಚ ಐನೆಟ್ ಅಂಚ ಅಂದು ವೀಡಿಯೋ ಮಂತಿರ್ದು ಸುಮಾರು ದಿನ ಆಂಡ್. ಐಡ್ದ್ ಬೊಕ್ಕ ಎಂಚಿನಲ ವೀಡಿಯೋ ಮನ್ಪೆರ್ಲ ಪೋದಿಜ್ಜಾಂಡ್. ದಾಯೆ ಪಂಡ ದುಂಬುದನೆ ಬಾಕಿ ಉಂಡತ. ಅಂಚ ಐನೆಟ್ ಅಂಚ ಮುಲು ಮುಲು ಅಂಡ ಇಲ್ಲಲ್ ದುಂಬು ಮರತ್ತ ಮಾಡಿತ್ತನೆ. ಅಂಚ ಐನ್ ಮಾತ ದೆತ್ತುದು ಇತ್ತೆ ಕರ್ಬದ ಮಾಡು ಮಂತೊಂದುಲ್ಲೆನೆ. ಅಂಚ ಮಾಡದ ಬೇಲೆ ಪೂರ ಆತುಂಡು. ಬ್ಯಾಕ್ ಸೈಡ್ ಒಂಚೂರು ಬೇಲೆ ಅಷ್ಟು ಬಾಕಿ ಇತ್ತುಂಡು. ಅಂಚ ಓಡು ಪಾಡ್ರೆ ಅಂದ್ ಪಂದಿತ್ತೆರ್. ಅಂಚ ಹಸ್ಬೆಂಡ್ಲ ರಜೆಟ್ ಇತ್ತೆರ್ ಅತ. ಅಂಚ ಐನೆಟ್ ಪೋಯಿ ಅಲ್ಲ ಬರ್ಪೆ ಅಂದ್ ಪಂದಿತ್ತೆ ಹಸ್ಬೆಂಡ್. ಅಂಚ ಲೆತ್ತೊಂದು ಬತ್ತಿತ್ತೆರ್. ಅಂಚ ಬೊಕ ಆಪಗ ಜೋಕುಲ್ಲ ಇತ್ತೆರ್ ಇಲ್ಲಲ್, ರಜೆಟ್ ಬತ್ತಿತ್ತನಕ್ಲು. ಅಂಚ ಜೋಕ್ಲೆಲ್ಲ ಲೆತ್ತೊಂದು ಪೋಯಿನೆ. ಜೋಕುಲ್ಲ ಚೂರು ಹೆಲ್ಪ್ ಮಂತೊಂದು ಪೂರ ಇತ್ತೆರ್. ಪಂಡ ಓಡು ಕೊಂತು ಕೊರ್ಪುನೆ, ಓಡು ಕೊರ್ಪುನೆ, ಅಂಚ ಪೂರ ಬೇಲೆ ಮಂತೊಂದು ಇತ್ತೆರ್. ಅಂಚ ಇತ್ತೆ ಮುಲ್ಕುಲು ಪೊಕ್ಕಡೆ ತಮಾಷೆ ಮಂತೊಂದು ಪಾತೆರೊಂದುಲ್ಲ. ಅಂಚ ಅಂಬಿಯೆ ಮಲ್ಲ ಯೂಟ್ಯೂಬರ್ಗೆ, ಅಂಚ ಫುಲ್ ಫೇಮಸ್ಗೆ, ಅಂಚ ಇಂಚ ಅಂದ್ ಪೂರ ಪೊಕ್ಕಡೆ ಕುಸಲ್ ಪಾತೆರೊಂದು ಕುಲ್ದಿತ್ತ. 1000 million, 1000 million subscribe. ಬಾಲೆ ತಂಗಿ. Actually ಅನಿ ಒಂಚೂರು ಕರೆಂಟ್ ಸಮಸ್ಯೆ ಇತ್ತಂಡು, ಕರೆಂಟ್ ಪೋಪನೆ ಬರ್ಪುನೆ, ಪೋಪನೆ ಬರ್ಪುನೆ ಆವೊಂದಿತ್ತಂಡು. ಅಂಚ ಬ್ಯಾಕ್ ಸೈಡ್ದ ಬೇಲೆ ಅಂಚ ಇತ್ತದು. ಉಂದು ಎದುರು ಓಡು ಪಾಡ್ರೆ ಬೊಕ ಚು ಶುರು ಮಲ್ತೆರ್. ಅಂಚ ಈತ್ ಓಡು ಪಾಡ್ರೆ ಅಂದ್. ಅನಿ ಆಕ್ಚುಲಿ ಹಸ್ಬೆಂಡ್ ಒಂಜಿ ಮದ್ಮೆಗ್ ಪಾರೆ ಇತ್ತಂಡ್, ಅಂಚ ಪಿದಡೊಂದಿತ್ತೆರ್. ಶೋಕ್ ತೋಜೊಂಡಿತ್ತಿ ಉಲ್ಲ ಪಿದಯ್ಕ್. ಮೂಲು ಕೈಟ್ ಎಂಕ್ ಜೋಕುಲು ಡಿಸೈನ್ ಬುಡ್ಪದ್ನೆ. ಅಕ್ಲ ಅವ್ಲು ಒಂಜಿ ರೆಡ್, ಒಂಜಿ ಬೊಲ್ದುದ ಎಂಚಿನನೋ ಪೊಡಿ ಇತ್ತನಿಗೆ, ಐನ್ ಕೊಂಡತ್ತುದು ಎನ್ನ ಕೈಟ್ ಅಂಟದಿತ್ತೆರ್. ಐಟ್ ಡಿಸೈನ್ ಬರ್ಪುಂಡು. ಟ್ಯಾಟು ಪಾಡ್ದನೆ, ಟ್ಯಾಟು ಪಾಡ್ಲೆಕ ಡಿಸೈನ್ ಆತುಂಡು. ಅಂಚ ಐನ್ ವೀಡಿಯೋ ಮಂತದೆ. ಅಂಚ ಮೂಲು ಇತ್ತೆ ಓಡು ಫುಲ್ ಪಾಡೊಂದುಲ್ಲೆರ್. ಮಧ್ಯಾಹ್ನ ವನಸ್ ಆಯಿನೆಡ್ದ್ ಬೊಕ್ಕ ಫುಲ್ ಸ್ಟಾರ್ಟ್ ಮಂತೆರ್ ಓಡು ಪಾಡ್ರೆ. ಐಕ್ ಒಂಜಿ ದುಂಬು ಒಂಚೂರು ಮಂತಿತ್ತೆರ್ ಆತೆ. ಮೂಲು ಎನ್ನ ಮಲ್ಲ ಮರ್ಮಯೆಲ ಸೇರೊಂತೆ ಒಟ್ಟಿಗೆ ಅಕ್ಲ್ನೊಟ್ಟಿಗೆ ಓಡು ಕೊರಿಯೆರೆ. ಇಂಚ ಕೊರೊಂದುಲ್ಲೆರ್. ವೀಡಿಯೋ ಸುಮಾರು ಗ್ಯಾಪ್ ಆಂಡ್. ಅಂಚ ಒಂಜಿ ಅಕ್ಕ ಮೆಸೇಜ್ ಮಂತ್ ಕೇಂದಿತ್ತೆರ್, ವ್ಲಾಗ್ ದಾನೆ ಪಾಡೊಂದಿಜ್ಜಾರ್ ಅಂದ್, ವ್ಲಾಗ್ ಪಾಡ್ಲೆ ಪಂದ್. ನಿಕ್ಲ್ ಈರ್ನ ಪ್ರೀತಿಗ್ ಎನ್ನ ಯಾನ್ ಏತ್ thanks ಪಂಡಲ ಕಮ್ಮಿ. Thank you so much ಎನ್ನ ಮಿತ್ತ್ ಈತ್ ಮೋಕೆ ದೀನೆಕ್. ನನ ವೀಡಿಯೋ ಪಾಡ್ಯರೆ ಟ್ರೈ ಮನ್ಪುವೆ ಆಯ್ನಾತ್. ಮೂಲು ಇತ್ತೆ ಮೂಲು ಓಡು ಕೊರೊಂದುಲ್ಲೆನೆಂದು ಎನ್ನ ಅಣ್ಣೆ. ಆಯೆ ಭಯಂಕರ ಹೈಟ್ ಆಯ್ನ ತಾಯೆ. ಎನ್ನಕ್ಕಲ ಅಣ್ಣೆಲ ಅಕ್ಲ್ ರಡ್ಡ್ ಜನಲ ಹೈಟ್ ಜಾಸ್ತಿ, ಯಾನ್ ಮಾತ್ರ ಚೂರು ಕುದ್ಯ. ಅಂಚ ಆಯೆ ತಿರ್ತ್ ಎಲ್ಲರ್ದ್ ಓಡು ಕೊರೊಂದುಲ್ಲೆ. ದಾಲ ಪಂಡ ತಿರ್ತ್ ದಾಲ ದೀವಂದೆ ಎಕ್ಕುಂಡು ಆಯಗ್, ಅಂಚ ಆತ್ ಉದ್ದ ಉಲ್ಲೆ ಆಯೆ. ಎನ್ನ ಹಸ್ಬೆಂಡ್ ಅಂಚನೆ ಉದ್ದ, ಮಾತೆರ್ಲ ಉದ್ದ. ಯಾನ್ ಯಾನ್ ಅಮ್ಮ ಪೂರ ಚೂರು ಕುದ್ಯ ಅಕ್ಲ್ ಎಂಕ್ಲು ಅಂಚ. ಆಲ್ಮೋಸ್ಟ್ ಇತ್ತೆ ಓಡು ದೀಪುನ ಪೂರ ಆವೊಂದುಂಡು. Front side full ಆಂಡ್. ಇತ್ತೆ ಆಪೆ ಸೈಡ್ ಪೂರ ದೀವೊಂದುಲ್ಲೆರ್. ಪಂಡ ಓಡು ಸೈಡ್ ಸೈಡ್ ದೀಪುನ ಓಡು ಮಾತ ದೀತೆರ್. ಮೂಲೆ ಓಡು ಮಾತ್ರ ದೀಯೆರೆ ಆದಿಜ್ಜಂಡ್. ಪಂಡ ಐಕ್ ಒಂಚೂರು ಸಿಮೆಂಟ್ ಮಾತ ಪಾಡ್ದ್ ಮನ್ಪೊಡಿತ್ತುಂಡು ಅಂಚ ಐನೇಟ್ ಆನಿ ಐನ್ ಮನ್ಪೆರೆ ಆತಿಜಿ. ಬಾಕಿದ ಓಡು ದೀಪುನ ಪೂರ ಬೇಲೆ ಆನಿ ಕಂಪ್ಲೀಟ್ ಮಂತೆರ್. ಉಂದು ತೂಲೆ, ಇತ್ತೆ ಮೂಜಿ ಸೈಡ್ಲ ಆತುಂಡು ಓಡು ದೀದ್. ಈ ವಿಡಿಯೋ ಮಂತಿರ್ದು ಆಲ್ಮೋಸ್ಟ್ ಒಂಜಿ ತಿಂಗೊಲು ಆವೊಂದು ಬತ್ತುಂಡು. ಎಂಕ್ ವ್ಲಾಗ್ ಎಡಿಟ್ ಅನ್ಪೆರೆ ಮನ್ ಉಂದು ಅಪ್ಲೋಡ್ ಅನ್ಪೆರೆ ಪುರ್ಸೊತ್ತು ಆಯಿಜಿ. ಅಂಚ ಐನೆರ್ದಾದ್ ಅವು ಬಾಕಿ ಅದೇ ಒರಿಂಡ್. ಇತ್ತೆ ಇಲ್ಲಲ್ದ ಮಾತ ಬೇಲೆಲ ಆತುಂಡು. ಐರ್ದ್ ಬೊಕ್ಕ ಎಂಕ್ ಇಲ್ಲಡೆಗ್ ಪೋಯೆರೆ ಆತಿಜಿ. ಅಂಚ ಐನೆಟ್ ವೀಡಿಯೋ ಮನ್ಪೆರೆಲ ಆತಿಜಿ. ಅಪಗ ಒಂಚೂರು ವೀಡಿಯೋ ಮಂತುನೆ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದೆ. ಎನ್ನ ವೀಡಿಯೋ ಇಷ್ಟ ಆವೊಂದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಎನ್ನ ಚಾನಲ್ಗ್ ನಿಕ್ಲು ಪೊಸತಾದಿತ್ತುಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇಂದು front side sit out ಇತ್ತೆ ಶೋಕ್ ತೋಜುನತೆ. ಮೂಲು ಫಸ್ಟ್ಗ್ ಇಂದು ಇತ್ತುಂಡು, ಸೀಟ್ ಪಾಡ್ದ್ ಇತ್ತುಂಡು. ಇತ್ತೆ ಓಡೆ ಪಾಡ್ನೆ ಫ್ರಂಟ್ಗ್ಲ. ಇತ್ತೆ ಶೋಕ್ ತೋಜುಂಡು. ಯಾನ್ ವ್ಲಾಗ್ ಪಾಡಂದೆ ಸುಮಾರು ದಿನ ಆಂಡ್. ಸುಮಾರು ಆತ್ ಜನ ಎನ್ನ ವ್ಲಾಗ್ನ್ ಮಿಸ್ ಮಂತೊಂದು ಇತ್ತುಪ್ಪರ್. ಅನ್ ಐಟ್ಲ ಒಂಜಿ ಅಕ್ಕ ಎಂಕ್ ಕಮೆಂಟ್ ಮಂತುದೆ ಪಂಡೆರ್, ವ್ಲಾಗ್ ದಾಯೆ ಪಾಡೊಂದಿಜ್ಜಾರ್, ಪಾಡ್ಲೆ ಪಂದ್. ಅರೆಗ್ ಎನನ್ ಆರ್ನ ಸ್ವಂತ ಅಕ್ಕ ಲೆಕ್ಕ ಫೀಲ್ ಆಪುಂಡುಗೆ. ಅಂಚ ಅಂಚ ಪೂರ ಪಂಡೆರ್ ಆರ್. ಎಂಕ್ ಆರ್ನ ಮೋಕೆಗ್ ಬಿಲೆ ಕಟ್ಟೆರಂತೂ ಸಾಧ್ಯನೇ ಇಜ್ಜಿ. ಏರಲ್ಲ ಒರ್ತಿ ಆಂಡ್ಲ ಎನ್ನ ವ್ಲಾಗ್ನ್ ಮಿಸ್ ಮಂತೊಂದುಲ್ಲೆರ್ ಆಂಡ್ ಪನ್ಪುನ ಆ ಒಂಜಿ ಫೀಲೇ ಎಂಕ್ ಯಾವು. ಐನ್ ಪನಿಯರೆ ವರ್ಡ್ಸ್ ಇಜ್ಜಿ, ಎಕ್ಸ್ಪ್ಲೈನ್ ಮನ್ಪೆರೆ ವರ್ಡ್ಸ್ ಇಜ್ಜಿ. ಅಂಚ ಐನೆಟ್ ಇಂದು ಯಾನ್ ವ್ಲಾಗ್ ಪಾಡ್ರೆ ಆಯ್ನಾತ್ ಟ್ರೈ ಮನ್ಪುವೆ. ನನ ಆಯ್ನಾತ್ ಟ್ರೈ ಮಂತೊಂದೇ ಇಪ್ಪುವೆ. ಅಂಚ ಬೊಕ ಬಾಲೆದ ಬಾಲೆದ ವೀಡಿಯೋ ಅರ್ ಸುಮಾರು ಮಿಸ್ ಮಂತೊಂದುಲ್ಲೆರಿಗೆ, ಬಾಲೆನ್ ತೂವೊಡುಂದು ಆಪುಂಡು ಪನೊಂತೆರ್. ಅಂಚ ಉಂದು ಇತ್ತೆ ಯಾನ್ ಮೂಲು ಪಿದಯಿ ಜಾಲ್ಡ್ ಕುಲ್ದಿತ್ತೆ ಬಯ್ಯಗ್ ಒಂಜಿ ಚೂರು. ಉಲಾಯಿ ಸೆಕೆ ಪಂಡ ಕರೆಂಟ್ ಉಲಾಯಿ ಯೂಸ್ ಮನ್ಪುಲೆಕ ಇಜ್ಜಾಂಡ್. ಪಂಡ ವರ್ಕ್ ಮಂತೊಂದಿತ್ತೆರ್ ಅತೆ. ಅಂಚ ಐನೆಟ್ ಅಂಚ ಪಿದಯಿ ಬತ್ತ್ ಕುಲ್ದಿತ್ತೆ. ಅಂಚ ಮೂಲು ಪೊಪ್ಪ ಬಾಲೆದ ಪೊಪ್ಪ ಆಲೆ ಅಲೆನ್ ಗೊಬ್ಬಾವೊಂದುಲ್ಲೆರ್. ಪಂಡ ಆರ್ ಆರೆಡ ಒಂಜಿ ಅಲೆಗ್ ಬಾರಿ ಖುಷಿ. ಆರ್ ಬನ್ನಗ ಒಂಜಿ ತೆಲ್ಕೆ ತೆಲ್ಪೆರೆ ಉಂಡು ಆಲ್. ಅಂಚ ಮೂಲು ಆರ್ ಅಲೆನ್ ಗೊಬ್ಬಾವೊಂದುಲ್ಲೆರ್. ಆಲ್ ಜೋರು ತೆಲ್ತೊಂದಿತ್ತಾಲ್. ಎಂಕ್ಲೆಗ್ ತೂಯೆರೆ ಒಂಜಿ ಖುಷಿ ಆವೊಂದಿತ್ತುಂಡು. ದೊಂಬುದ ರವಿ. ಕಲರ್ ಚೇಂಜ್ ಮೂಲು. ಬೆಗರ್ದು. ಯಾವ? ಇದು ಇಲ್ಲದ ಬ್ಯಾಕ್ ಸೈಡ್. ಬ್ಯಾಕ್ ಸೈಡ್ಗೆ ಸೀಟ್ ಪಾಡ್ನೆ. ಫ್ರಂಟ್ ಇತ್ತನ ಸೀಟ್ ಬ್ಯಾಕ್ ಸೈಡ್ಗೆ ಪಾಡ್ನೆ. ಅಂಚ ಇತ್ತೆ ಮುಲ್ ಐನ ಬೇಲೆ ಎಲ್ಲ ಆತುಂಡು. ಅವೆ ಕರೆಂಟ್ ಒಂಜಿ ಬಾರಿ ಗೊಬ್ಬ ಒಂದಿತ್ತುಂಡು. ಪಂಡ ಅಕ್ಲೆಡ ಪರ್ಮಿಷನ್ ದೆತೊಂದೆ ಈ ಬೇಲೆನ್ ಸ್ಟಾರ್ಟ್ ಮಂತಿತ್ತನೆ. ಆಂಡ ಲಾಸ್ಟ್ ಲಾಸ್ಟ್ ಒಂಜಿ ಬೇಲೆದಾನಿ ಮಾತ್ರ ಅಕಲ್ನ ಒಂಚೂರು ಗೊಬ್ಬಯೆರ್. ಅಂಚ ಒಂಚೂರು ಲೇಟ್ ಆದಿತ್ತುಂಡು ಆನಿ ಬೇಲೆ. ಇತ್ತೆ ಫುಲ್ ಕಂಪ್ಲೀಟ್ ಆಂಡ್. ಅವೆ ಪಂದಿತ್ತೆ ಮೂಲೆ ಓಡು ಒಂಜಿ ದಿಯರೆ ಬಾಕಿ ಇತ್ತುಂಡು. ಬೊಕ ಪೂರ ಪಾಡ್ದಾಂಡ್, ಓಡ್ಲ ಪಾಡ್ದಾಂಡ್. ಬೊಕ ಪಿರ ಸೈಡ್ ಸೀಟ್ಲ ಇಂಚ ಇಂಚ ಆತುಂಡು ಇತ್ತೆ ಇಲ್ಲ್. ಇತ್ತೆ ಒಂಜಿ ಲುಕ್ ಬೇತೆನೆ ತೋಜುಂಡು ಇಲ್ಲಲ್ದ. ಇಂಚ ಒಂಜಿ ದಿನ ಎಂಕ್ ಪೋಯೆರೆ ತಿಕ್ಕುನನೆ ಮಲ್ಲ ವಿಷಯ. ಪಂಡ ಬಾಲೆ ಪೊಡಿ ಬಾಲೆ ಇಪ್ಪುನ ಇರ್ದದ್ ಇಲ್ಲದ ಮಾಡ್ರದ ಬೇಲೆ ಮನ್ಪುನಗ ಬಾಲೆನ್ ಪತ್ತೊಂದು ಇಪ್ಪುನ ಒಂಚೂರು ಬಂಗ ಅತೆ. ಅಂಚ ಎಂಕ್ಲು ಸೈಡ್ ಬತ್ತ್ ಉಂತುದಿತ್ತ, ಮಾರ್ಗ ಸೈಡ್. ಎಂಕ್ಲ ಇಲ್ಲ್ ರೋಡ್ ಸೈಡ್. ಅಂಚ ರೋಡ್ ತೋಜುಂಡು ತೂಲೆ. ಅಂಚ ಮುಲ್ಲ ಪಪ್ಪ ಮಗಲ್ನ ಗೊಬ್ಬುನ ಆವೊಂದುಂಡು. Din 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 din. Din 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 din. ಇಂದು ಈತ್ ಈತ ವಿಡಿಯೋ. ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಆಯ್ನಾತ್ ವೀಡಿಯೋ ಪಾಡಿಯರೆ ಟ್ರೈ ಮನ್ಪುವೆ. Thanks for watching. ಏರ್ ಮಾತ ಎನ್ನ ವೀಡಿಯೋ ತೂದು ಎಂಕ್ ಸಪೋರ್ಟ್ ಮಂತೊಂದುಲ್ಲಾರ, ನನಾತ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಪಂದ್ ಯಾನ್ ಈ ವಿಡಿಯೋನು ಈಡೆಗೆ ಎಂಡ್ ಮಂತೊಂದುಲ್ಲೆ. Thanks for watching.